ಓಕೆ ಕಂಡಕ್ಟ್ರೆ ಒಂಜಿ ಪನ್ಲೆ ಒಂಜಿ ಬಂಡೆ ಚತ್ತಿ ಒಂಜಿ ಪನ್ಲೆ ಬಂಡೆ ಪಾತೆರ್ನಾಗ ಬರ್ಪಣತೆ ಇರ್ನ ಅಭ್ಯಾಸ ತೂಲೆ ಮೇರೆ ತುಯೆ ಚತ್ತಿ ನಮ್ಮ ಪಾತೆರ್ನಾಗ ಇರ್ನ ಒಂದುಲ ಅವೇ ಎಕಡ್ದಾನೆ ಇತ್ತೆ ತೂಲೆ ಇದು ಕರೆಕ್ಟ್ ಬನ್ಲೆ ನಾನು ಓಡಿತು ಓಡು ಮುಚ್ಚಿ ಮಾರ ಇರ್ನ ಇರೇ ಕುಂಜಿ ಇಂಚಿನ ಮರ ಈ ತುಳು ಭಾಷೆ ಪಾತೆರ್ನಾಗ ಇಂಚ ಪುರ ಬರ್ಪುಂಡು ನಮ್ಮ ಇರಕ್ಕೇಂದು ಗೊತ್ತು ಜೈ ಸುರುತ ದರ್ತಿಕೆ ಉನ್ನ ಕೆಲವರು ಉಳ್ಳೇ ಬರ್ರೆ ಎಂಕ್ಲ ಮುಟ್ಟದ ಭಟ್ರು ಉಳ್ಳೇ ಅಪ್ಪ ಪಾತೆರ್ನಾಗಲ್ಲ ಉಂದು ಬಂದು ಉಂದು ಮಲ್ತದು ಎಂಗಿನ ಪಾತೆರ ಒಂದು ಮಲ್ತದು ನಮ್ಮ ಅಡೆ ಪೋದಾಯಿ ಬೊಕ್ಕ ಒಂದು ಮಲ್ತದು ಐದು ಬೊಕ್ಕ ನಮ್ಮ ಅಲ್ಪಾಡ್ದು ಪೂಜೆ ಮನ್ಪಾದ ಬಣ್ಣಗ ಒಂದು ಮಲ್ತದು ಪುನಃ ನೀರ್ಲ ಅಂಚೆನೆ ಸಾವು ಕಾಯಿ ಬಿಡೋಡಿ ಮತ್ತ ಇತ್ತದಕ್ಲೆ ತಗೊಂಡು ಹಾಪಿಯ ಮತ್ತ ಯಾನ್ ಕೇನ್ನ ಪ್ರಶ್ನೆ ಇಂಚಿನ ಮಂಡ ಇತ್ತೆ ನಮ್ಮ ಸ್ಟೇಟ್ ಬ್ಯಾಂಕ್ ಹಿಡಿದು ಮಾರ್ಗನ್ ಗೇಟ್ ಸತಿ ಸ್ಟೇಟ್ ಬ್ಯಾಂಕ್ ಹಿಡಿದು ಮಾರ್ಗನ್ ಗೇಟ್ ಫಾಸ್ಟ್ ಮುಟ್ಟೋಡ ಇಂಚಿನ ಮಲ್ಪೋಡು ಸಿಟಿ ಬಸ್ ಹಿಡು ಫಾಸ್ಟ್ ಮುಟ್ಟೋಂಡ ಎದೂರ್ದ ಬಾಕಿಲ್ ಉಂತೋಡಿ ಅಪ್ಪ ರಪ್ಪ ಜಪ್ಪರ ಇರಾವ್ದ ಸೀಟ್ ಹಿಡ್ಕೊಳ್ಳಿ ಅಂದ್ರೆ ಜಪ್ಪರ ಧನ್ಯ ಎದುರುಡು ಬತ್ತದು ಉಂಟುಂಡ ಫಾಸ್ಟ್ ಮುಟ್ಟುಂಡು ಬಂದು ಪಿರಾಡ್ದು ಜತ್ತಂಡ ಪಿರಾಡ್ದು ಜತ್ತನ ಫುಲ್ ರಕ್ಷಿ ಪೂಜೆ ಇರಿ ಎದುರು ಜನಗಳು ಬತ್ತ ಮಿತಾರ್ನು ಬಾರಿ ಕಮ್ಮಿ ಅವಳೊಂಜಿ ಬಾಕಿಲ್ ಇಜ್ಜ ಪಿರಾಡ್ದು ಪಿರಾಡ್ ಇತ್ತನಲ್ಲ ಅಲ್ಪ ಫುಲ್ ರಕ್ಷಿ ಪೂಡು ಇರಿ ಆಯ್ಕೆ ಎದುರ್ದ ಬಾಕಿಲ್ ಜತ್ತನ ಅಪ್ಪ ಪೋಲಿ ಕೆಲವರು ಜವಾನಿಯರು ತೂತಾರ ಇದು ಎದುರ್ದ ವಾಕಿಲ್ಲೇ ಬಗ್ಗುಣಿ ದಯಗೊಂಡ ಎದುರ್ದ ಆಜಿ ಸೀಟ್ ಇಜ್ಜ ಲೇಡೀಸ್ ಅಪ್ಪ ಕೆಲವರು ಬತ್ತದ ಐತೆ ಜಕ್ಕ ಹಾಕುದು ನೈಟೇ ಕುಲ್ದೆ ಮಾರ ಮೇರೆ ಕುಲ್ಲೆ ಇಂಟ್ರಿದ ಇಜಿನ ಡ್ರೈವರ್ ಯಾಪನೆ ಕೊರಿಚಂದಿತ್ತು ಇವಾಗ ಸೀಟ್ ಅಂಜೋಲಿನ ಗುಲ್ಲಾರೆ ಯಾನತ್ತು ಅವೇ ಬಿಡುಜಿ ಅಕಲ್ ಮಿರಾಡ್ ತೂಂದೆ ಪೇರ್ ಅಕಲ ಲೈನ್ ಪಾಸ್ ಆಗುತ್ತೆ ಒಂಜಿ ಮಿರರ್ ಇತ್ತಿನೆಟ್ಟ ಒಂಜಿ ಏನಿಕ್ಲ ಎಡ್ಡಾಂಡು ಅದೇ ಮಿರಾರ್ ಬಂಡ ತೂಪಿನಕಲ ಕಣ್ಣಗು ಬಿರೋದ ಗಾಡಿ ತೋಜು ನುಂದು ನೇ ಬಿರೋದ ಲೈಟ್ ಇತ್ತಿನ ಕೆಲವು ಗಾಡಿಲೇನು ತೂಂದಿತ್ತು ಮತ್ತೆ ಬಂದ್ರೆ ಅಂತ ಕಾಲಿಗೆ ಬಂದ ಬಸ್ಸು ಬೈದಾರು ಎಂದ ಮನಿತಿಜಾರು ಅಕ್ಕಡೆ ಟೈಮ್ ಪಾಸ್ ನಮ್ಮನೆ ಡ್ರೈವರ್ ನಗಲಿ ಎಂಚತೆ ಖುಷಿ ಉಂಟು ದಯಗಂದಿಗೆಲ್ಲ ನಮ್ಮ ಬಸ್ ಇಟ್ಟು ವಾ ಜಾತಿ ಅವು ಒಂದು ದಾಲಜ್ಜತೆ ಮಾತೆರ್ಲ ಬರ್ಕೊಂಡು ಬಸ್ ಇಟ್ಟು ಮಾತ್ರ ಅವು ನೆನಪಿದಲ್ಲಿ ಪ್ರತಿ ಒಂಜಿ ಜಾತಿ ದಾಖಲೆ ಮಲಯಾಳ ದಾಖಲೆ ತಮಿಳ್ ದಾಖಲೆ ಮುಸ್ಲಿಮೇರು ಗೋರ್ಬುಣಾಕ್ಲು ಹಿಂದೂ ನಾಕ್ಲು ಅವು ಒಂದು ಜಾತಿಯಿಂದ ಮಾತೆರ್ಲ ಬರ್ಕೊಂಡು ಬಸ್ ಇಟ್ಟು ಮಾತ್ರ ನೆನಪಿದಲ್ಲಿ ಒಂಜೇ ಬಸ್ ಪೂರ ಜನ ಒಟ್ಟಿಗೆ ಜನಗಳು ಹೋಗ್ಬೋದು ಅವು ಭಯಂಕರ ಅವ್ರು ಲಕ್ ಅವು ಬಸ್ ಮಾತ್ರ ಸಾಧ್ಯ ಉಂಟು ಬಸ್ ಮಾತ್ರ ಐಕು ಡ್ರೈವರ್ ಕೊಂಚ ಸೆಲ್ಯೂಟ್ ಕೊಡು ఆయన కొన్నది ఎత్తావున్నా మళ్ళా పోటీకి ఎంగిన అందుకే నింగేనో ನಮ್ಮ ಜೀವನ ನಮಗೆ ಐಟು ಬರ್ತಲ್ವ ಅಣ್ಣ ನಮ್ಮ ಮಾತೆರ್ಲ ಎಂಗಿನ ಅಂದಿಗೆಂದ ಡ್ರೈವರ್ ನಮ್ಮನ್ನು ಪೊರ್ಲು ಹಿಡ್ಕೊಂಡು ಎತ್ತಾವಾಡು ಅದೇ ಅವು ಕಂಡಕ್ಟ್ರೆ ಪಲ್ಲೆ ಇರು ಬಸ್ ಪೋನಾಗ ಎದುರಿತ್ತಿನಗಲೆ ಪಿರಗಡ ಪುಡ್ನು ಪಿರ ಇತ್ತಿನಗಲೆ ಎದುರುಗಡ ಪುಡ್ನು ಇಂಚಿನ ಅವಸ್ಥೆ ಒಂದು ಆ ಡ್ರೈವರ್ ಕಂಡಕ್ಟರ್ ಡ್ರೈವರ್ ಆಡ್ಲ ಮನಿಪಿಜೆ ಕಂಡಕ್ಟರ್ ಪನ್ಪೇರಿ ದಯಗಂದಿಗೆಂದ ಆಕಲೆ ಒಂಜೆ ಅಭ್ಯಾಸವು ದುಂಬಳೆ ತಿರುವಂತದ ಅಂಚನೆ ಎದುರು ಬಿದ್ದಾಳೆ ಬಿರಬಲೆ అయితే ఎంగిన ఆపనందుకు ఎన్న నడుటు ఫుల్ గ్యాప్ బుడుతుప్పేరు ఆ గ్యాప్ జింజం ఓ నికుల్ గ్యాప్ ఫిల్మ్ అల్పునవేన్ ఎంగిల్ గ్యాప్ ఫిల్మ్ అవుదే గ్యాప్ బుడిపిందే గౌ గ్యాప్ అవు జనకులు పబ్లిక్ లకి ನೋಡು ಐನೆಂಡ ಬಂದ್ಬಿಡ ತೀರ್ ಪಬ್ಲಿಕ್ ನಲ್ಲಿ ಅವರ ಎಂಟ್ರಿ ಮಾಡ್ಪ್ಲೆ ದೈಂಜ ಮಲ್ಪೋರು ಅವು ಐರಡ ದಾಪನ ಅವು ಆಬಿಚಿ ಏರನಾಲ್ಬಾ ದುಂಬಳೆ ಅಂತೆ ಅಣ್ಣ ಇರಂತೆ ಪಿರಬಲೆನ पीछे जाओ भैया पीछे जाओ तुम तो आगे आना आगे मुकरे तेल भाई ले पटले पड़ियो या కొంచెం ముందులే ఉంటావా ముంబా కమ్ బ్యాక్ ಕಂಡಕ್ಟ್ರೆ ಇಂಚಿನ ಇರಿ ಪೂರ ಭಾಷೆ ಬರ್ಕೊಂಡಿಯೇ ಪೂರ ಭಾಷೆ ಬೋರ್ಡ್ ಹಾಕೊಂಡು ಮೇರೆ ನೆಟ್ ಪೂರ ಭಾಷೆ ದಕ್ಕಲು ಬರ್ಪೀರಿ ಪೂರ ಭಾಷೆ ಕಲ್ಪೇರ ಬಸ್ ಇದಿ ನಿಜವಾದ ಬಸ್ ಇಟ್ಟು ನಾನ್ ತರ ಇಂಚು ಬಂಡ ತನ್ನತಿಗೆ ಭಾಷೆ ಕಲ್ಕೊಂಡು ಇದೆ ಇರಕ್ಕೆ ಈ ಕೆಲವು ಪ್ಯಾಸೆಂಜರ್ನ ಪುದರೇಂಜೆ ಗೊತ್ತು ಆ ಲಿಲ್ಲಿ ಬಾಯಿನ ಪರ ಪುದರ್ ಡೈಲಿ ಬರ್ಪಿರತಿ ಅದು ಮತ್ತೆ ಡೈಲಿ ಬರ್ಬಿಡಕ್ಲ ಪುದರ್ಗೆ ಏನು ವರಿ ಇದು ಅದಕ್ಕೇನು ಇದಾನೆ ಈ ದಾಳ ಬಂದ್ಬರಲ್ಲ ಕೆಲವರು ಎಂಕ್ಲೆ ಮದ್ವೆ ಬಲೆ ಲೆಪ್ಪು ಈ ರಿಕ್ಷಾ ಡ್ರೈವರ್ ಬೊಕ್ಕ ಬಸ್ ಕಂಡಕ್ಟರ್ ನಕಲಿಗೆ ತಾಗುನ್ ಜಾಸ್ತಿ ಎಂದ ಎಂದು ಗೊತ್ತಾಗಲಿ ಕಂಡಕ್ಟರ್ ನಕಲಿಕ್ಲ ರಿಕ್ಷಾ ಡ್ರೈವರ್ ಇಕ್ಲ ತಾಗುನ್ ಬೇರೆ ತಾಗುನ್ ಅವಳೆ ತಾಗದು ಅದೇ ಉಂತೆರಜ್ಜ ಅವಳು ಓಪಣಿ ತುಂಬೋಪಣಿ ರಿಕ್ಷಾ ದಾಕಲ್ಲ ಅಂಚನೆ ರಿಕ್ಷಾ ದಾಕಲ್ಲ ಇರು ಎಂಡ ಬಾತಾರ ಬಲ್ಲಿ ಮುರ ನೀರಿನ ಇಂಟರ್ವ್ಯೂ ಚಾನಲ್ ಮಲ್ತಾರತ್ತ ఆయన ఏరైనా కొద్దిగా ఆదాయం కుల్లాదు అన్ను ఆడ కేందుడు అప్పకని కండక్టర్ అట్లే తాగు జింది తాగు
ಜವನ ತೀರ್ ಬೊಕ್ಕ ಆಯನ ಆ ಕಂಡಕ್ಟರ್ ಬೊಕ್ಕ ಬೊಕ್ಕ ತುಯರ ಆಪುಜಿ ಬುಕ್ಕ ತಾಗವನ್ ಎನ್ನೋರು ಎತ್ತೆ ಅಮ್ಮಾರು ಬಂದದ್ದು ಆಯ ಜವನ ತೀರ್ ಭಯಂಕರ ಅಂದಿತ್ತು ಇತ್ತಾಗ ತಾಳ ತೀರ್ ಪ್ರಯಾಣ ಬೊಕ್ಕ 70 ಪಿಕ್ಚರ್ ಗುಣಪು ಡ್ಯೂಟಿ ಒಳ್ಬುಜಿ ರಡ್ಡು ಡ್ಯೂಟಿ ಬಲ್ತೇನೆ 4 ರಜೆ ಪಿಕ್ಚರ್ ಗುಣಪು ಒನ್ನುಲ್ಲಿ ಅಂಚಿನ ಹೊತ್ತು ಇತ್ತು ಮತ್ತೆ ಕಮ್ಮಿ ಅನ್ನತ್ತ itu materi education unnati dumbu porlu tu ibetiki marlabu konnulu ittewa porlugala marlabu jergunu onde irna andaji conductor nakul bari porlu attu conductor nakul ijinala super conductor derege avu banda bechabu conductor nakul jala turti jare karli kujala adu rajanikanth leka poperu ಅವಲ ಸರ್ ಲಂಚನೆ ಬಂದಿನದು ಮುಂದೆ ಬನ್ನಿ ಇನ್ನಾದರೂ ಜೀವನದಲ್ಲಿ ಮುಂದೆ ಬನ್ನಿ ಕಂಡಕ್ಟ್ರ ಭಾಸ್ಕರಣ್ಣ ಯಾನು ಒಂಜಿ ತೂತೆ ಬಸ್ ಇಡು ಯಾನು ಎಲ್ಲಿ ಅಪ್ಪುನಾಗ ಜಾಸ್ತಿ ಡೈಲಿ ಶಾಲೆ ಪುರ ಈ ಬಸ್ ಇಡು ಬೋಂದಿತ್ತೆ ಈ ಪ್ಯಾಸೆಂಜರ್ ಒಂಜಿ ಸ್ಟಾಪ್ ಬಂದಾಗ ಪಿರಾಡ್ದಿದ್ರು ಬರ್ರೆ ಬಾರಿ ಕಷ್ಟ ಅವೇ ಒಂಜಿ ಕಂಡಕ್ಟರ್ ಎದುರು ಹಿಡ್ದು ಪಿರ ಏತ್ ರಶ್ ಪಡು ಸುಯಿ ಮಾಡೋದು ಬೋದಾಂಡು ಒಂಜಿ 30 ಸೆಕೆಂಡ್ದಲ್ಲೇ ಲಾಸ್ಟ್ ಸುರುಟು ಈ ಕಂಡಕ್ಟರ್ ಬೇಲೆ ಬರ್ಪುನೇರ್ ದುಮ್ಮು 100 ಕಲ್ಪು ಈಗಿನ ಮಾತಾಡಕಜಿ ಹೇಗಿನಿಗೆ ನಮ್ಮ ವಾಯ್ಸ್ ಟಿಕೆಟ್ ಪಡಂದೆ ಬಾಪತ ಅಪ್ಪ ತನ್ನಾತಿಗೆ ಜನಕ್ಕೂ ಅಂಚಿತ್ತಲ್ಲವರು ನಮ್ಮ ನಡುಟ್ ಬಾಚಪ್ಪ ಕೆಲವರು ಕಡಕ್ ಇಸ್ತ್ರಿ ಬಾರ್ದು ಬಸರಿ ಬಾತು ಉಂತವ್ನಿ ఆయన ఉందొందు ఆయన అంగి పొడి అప్పుడత ఆయన మన మచ్చే తూపి నా మంచి తూపునే ఇచ్చి ఆయన ఎరిపోయింది గొత్తు ఆయనకి అంచి తీయరని సార్ టికెట్ అయితే అందుకేను ನಮ್ಮ ಮೊಣೆ ಅಂಚಿ ತೂದು ಅಂಚೆ ಉಪದ್ರವಲ್ ಬೋರಿರು ಅಂಚತೆ ಕೆಲಸ ದೊಂಕುದು ಬೋಡ ಎಂಗ್ಲ ಬಗ್ಗೆ ಪ್ರಾಯದಕ್ಲೆ ಮತ್ತೆ ತೂಪ ದೊಂಕೆರ ಬೋಪಿ ಅದು ಈ ಗಾಡಿ ದಕ್ಕುಲಿ ಆಂಬುಲೆನ್ಸ್ ತಕಲೆ ಎಂಚ ತಾದಿ ಬಿಡ್ಪಿರತ್ತೆ ಅಂಚೆ ಡೈರೆಕ್ಟ್ ಪ್ಯಾಸೆಂಜರ್ ತಾದಿ ಬಿಡ್ಪಿ ಪ್ಯಾಸೆಂಜರ್ ಕಂಡಕ್ಟರ್ ಬಾತಾರೆ ಅಪ್ ಜೊತೆ ಕಂಡಕ್ಟರ್ ಇಡೀ ಬಸ್ ದ ಕಂಟ್ರೋಲ್ ಆಡತ್ತ ಪುನಿ ಸ್ಟೇರಿಂಗ್ ದ ಕಂಟ್ರೋಲ್ ಡ್ರೈವರ್ ಇತ್ತನ ಇಡೀ ಬಸ್ ದ ಪಬ್ಲಿಕ್ ದ ಕಂಟ್ರೋಲ್ ಪುನಿ ಕಂಡಕ್ಟರ್ ಕಂಟ್ರೋಲ್ ತತ್ತಂಡ ಕಷ್ಟ ಕಂಟ್ರೋಲ್ ತತ್ತನ ಯಪ್ಪ ಯಾನು ಸೆಂಟರ್ಡ್ ಬತ್ತಂಡೆ ಮೇನ್ ರೆಡಿ ಸೆಂಟರ್ಡ್ ಬತ್ತ ಇತ್ತೆ ಹೆಚ್ಚಾದ ಕಂಡಕ್ಟರ್ ನಕಲು ಒಂಜಿ 2 3 4 5 ವರ್ಷ ಬೇಲೆ ಮಲ್ತಿನೇ ಆಜಿನೇ ವರ್ಷ ಪೊಸತ್ತು ಬಸ್ ಬಾಡುವೆ ಬಾಡುವೆ ಬಂದು ಅಂಚತ್ತೆ ಈರು ನನಲ್ಲ ಎಂಕ್ ನೆಟ್ಟಿ ನೆಮ್ಮದಿ ಉಂಡು ಬೇರೆ